ಬಲ್ಲಂಗಿರಿ ಭವದ ಸಿರಿಪದಲಿಡು ಸಿರಿ ಸಂಪತ್ತಿಗೆ ಸರಿಯಾದ ಈಗ ಮೂಹೇರ ಮಾಯಗಾರರು ಏನಿ ಕಾಲಗಿ ಚಾವಡಿ ಬಲತಕಾರ ಮುಷ್ಟಬಾರ್ದು ಬಗುದು ಸತ್ಯದ ಮನ್ನಡು ಸತ್ವದ ಮಾಯಗಾರರಾದ ನಮ್ಮಿನಂಚಿನ ಆನ ತರೆದು ಪೊನ್ನನೇರಿ ಮುಟ್ಟ ಏಕರಾಶಿದ ಕುಟುಂಬನು ಕಾಪುದೀದು ಕಾಪಾಡುವ ಇದನ್ನು ಲೆಕ್ಕನಿಗೆ ಗೋಚರಿಸಿಲ್ಲ ಒಂಜಿ ಪೊರ್ತು ಕಾಲಗ್ರಹಣದ ಬಾಧಕ ಈ ಮಣ್ಣು ಬಾಧಿತ ನನ್ನಲ ಮರ ಮಗರನ್ನು ಮರಟೆತ್ತಿ ಪಕ್ಕಿ ಬಂದಲ ಪಕ್ಕಿದಲ ಮರತ ಬಿದೆತಲ ಸುತ್ತದಿಯರು ಕಾಲಗ್ರಹಣೆತ್ತಿನ ಮಣ್ಣಿಗೆ ಬರ್ಪಾದು ಯೋಗ್ಯತ್ತಿನ ದೈವಲಾದು ಅಡಿ ಪಂಚಂಗ ಮೇಲ್ಪುರಿ ಭರ್ತಿ ಮನ್ಪಾದು ಬೋಡು ಬೋಡಾಯಲ ಮಣ್ಣದ ಗಣಸ್ತಿಗೆ ಗಾಪಿಲಕ ಪೊರ್ಲು ಪಲಿಕದ ಬ್ರಹ್ಮಕಲಶನ್ ಕರಿಕಾಲದ ಸಂಸಾರದ ಕೈತ ಮನ್ಪಾಯ ರಡ್ಡು ಕಾಲಾಜ್ಞೆ ಒಂಜಿ ಬಲಿ ಎಂಗ್ಲ ಧರ್ಮದೈವಲ ನಿಜರೂಪಡ್ದು ಓಡು ಆಗಲೇ ನಿಜರೂಪ ತುಯಿನಡೆಗೆ ಎಂಗ್ಲ ಮಂತಿಂಚಿ ಪಾಪ ಕಂಡದ ಪಾಪ ಮಾಜಾದು ಭವಿಷ್ಯತ್ತು ನೆಡ್ಡೆ ಮನ್ಪೇರು ಅದು ಕೊರ್ನಂಚಿನ ಗಂಧ ಎಂಗ್ಲೆ ಮರ್ದಾದು ಬಲಿಪು ಅದು ಕೊರ್ನಂಚಿನ ನುಡಿ ಎಂಗ್ಲೆ ರಕ್ಷಣದ ನುಡಿಯಾದು ಅನುಕಾಲ ಎಂಗ್ಲ ಸತ್ಯರು ಎಂಗ್ಲ ಬಿರವಡು ಮಾಯದ ತನುಗಾಲಿ ಬೀಜನ ಏಕಾಭಕ್ತಿ ತುಂಬುದೀದು ರಾತ್ರದ ಪರಿಣಾಮ ಅಗೆಲ್ದ ಕಾಯಿಕಷ್ಟ ಕುಡಿದು ಇಡೀನಿನ ಬಲ್ಯಂಗಿರಿ ಭಾವದ ಆನ ತರೆದು ಪೊನ್ನನೇರಿತ ಗೊತ್ತಿಲ್ದ ಬಾಲ್ಯದ ಬಾಲ್ಯ ಬಪ್ಪದ ಏಕರಾಶಿ ಸಂಸಾರ ಏಕರಾಶಿ ಬದುದು ತುಯಿನಂಚಿನ ದಿನಮಾನ ಮನ್ಪಾಯನ ಶುದ್ಧ ಮುದ್ರಿಕೆ ಮೂರ್ತೋಡು ಸ್ವಾಮಿ ಸಂದೋಡಾಯನ ಸೇವೆ ಸ್ವಾಮಿ ಪರ ಸಂದಾದು ಕೊಡದಾದ ದಿನ ಮನಡು ದೇವೇರ್ಲ ಕಂಚಿನ ಸತ್ಯ ದೇವೇರ ಗುರುಮುಟ್ಟು ಇಲ್ಲೇ ದೈವಲೆ ಗುರುಮುಟ್ಟು ಮಲ್ಲೆ ಮುಂಡವತ್ತದ ಬೆರ್ಮೇರು ಆಲಡೇರು ದೇವೇರು ಅಧಿಕಾರ ಪೀಠೋಡು ಒಲಗಾದ ಬತ್ತಿನ ಒರಿದೈವ ಧರ್ಮರ ಸುಳ್ಳಾಯನ ಸೇವೆಯನ್ನು ಮೂರ್ತುಡಾರೆ ಸಂದೀಕಮನ್ ಪಾದು ಅದನ್ನ ಎಡತ್ತಿಡ್ಲ ಮೂಲಮೈ ಸಂದಾಗ್ಲ ಅಂಜಿಗೋಣಾಗ್ಲ ಅರೆಗೆ ಸಂದೀಕಾವನ ಸೇವೆ ಸಂದೀಕಮನ್ ಪಾದು ಈ ಮಣ್ಣದ ಕರಕ ಕಟ್ಟಿ ಮುಂಡಾಸ್ತ ಗಣಾಸ್ತಿಕೆಯ ದೈವ ಜುಮಾದಿ ಆಯಗಾವಡತಿನ ಕಟ್ಲದ ಬೈನೇಮನ ಆಯ ಸಂದೀಕಮನ್ ಪಾದು ಕೊರ್ನಂಜಿನ ಕೊಡ್ತು ಅವು ಕೈತ ಪುನಃ ಚಾವಡದ ಬಾಮಕರ ಅಪ್ಪೆ ಹೊಂಗನಾಡದ ತೆಗ್ಲ ಅವೇ ಪ್ರಕಾರವಾದ ಕುಟುಂಬದ ಮೈಯಾರಿಯ ಶಕ್ತಿ ಲೇಗ್ಲ ದೈವ ಪಂಜುರ್ಲಿನ ಸಂದೀಕಮನ್ ಪಾದು ಇನ್ನಿತಾದ ಕೊಟ್ಟು ಘಟನೆಯ ದಿನದ ಬಲಿಟ್ಟು ಮೂರ್ತೋಡು ಅಧಿಕಾರ ಬಿಟ್ಟೋಡು ಇನ್ನ ಅಧಿಕಾರದ ನಿರ್ಮಾಣ ನಂಚಿನ ಕೊರಗ ವೈದ್ಯರು ಸಂದೋಡನ ಸೇವನ ಸಂದೀಕ ಮನ್ಪಾದ ಆಯ ಅಸಲು ಕಟ್ಟದು ಸಂಸಾರದ ಭವಿಷ್ಯದ ಅಸರದ ಕಟ್ಲಿಗೆ ಉಲ್ಲೇಖ ತೀರ್ಮಾನ ಬರೀ ಅವು ಕೈತ ಪುನಃ ಭೂಮಿಡು ಬಿಟ್ಟಿನ ಕದಿಕೆ ನಿನ್ನ ನನಂಜುಗ ದೈವ ಪಂಜುರ್ಲಿಗೆ ಅವತ್ತಿನ ಸೇವೆನ ಸ್ವೀಕಾರ ಮನ್ಪಾದ ಆಯ ಸಂಪೂರ್ಣ ಸೇವೆ ಸಂಪೂರ್ಣ ಸ್ವೀಕಾರ ಮನ್ಪಾದ ಸಂಸಾರದ ಹೆಡೆಟ್ ಆಯನ ಹೆಡೆತ ನೆರಳು ಸಂಸಾರದ ಕಾಪೆಯನ್ನು ಅಪ್ಪನ್ನ ಬರಿಗೆ ಅವು ಕೈತ ಪುನಃ ಈ ಪೊರ್ತುಗಳಿಗೇಡು ತೀರ್ಮಾನದ ಪ್ರಕಾರವಾದ ಕುಪ್ಪೇಟು ಬರ್ತಾರೆ ಕಟ್ಟೆ ಮಂದು ಬರ್ತೀನಿ ಇಕ್ಕಲಿನ ಧರ್ಮದೇವತೆಗೆ ಹೊರಕೋತಲ್ಲ ಸೇವೆ ಸಂದೀಕ ಮತ್ತು ಬರ್ಲಕ್ಕಾಗಿ ಈ ಪೊರ್ತು ಕಡೆಯದುಂಡು ಕಡೆ ಬಗೆಯಲ್ಲಿ ಬರೋದು ತಾರನಾಯಡ್ ರಥಬಾರನ ಒಂಜಿ ಬಲಾಯಡ್ ಮಾಜವನಂದಿನ ಕುಪ್ಪೇಟದ ಕಟ್ಟದ ಮಾಮಲ್ಲ ಶಕ್ತಿ ದೈವ ಕುಪ್ಪೇಟದ ಈ ಪೊರ್ತು ಪ್ರಕಾರವಾದ ಇನ್ನು 16 ಕಟ್ಟದ ಬಲಿನ ನಿಕ್ಕು ಒಪ್ಪಿಸಾದು ಕಟ್ಟಿನ ಪೊರ್ತುಗಳಿಗೆ ವಿಷಗಳಿಗಿತ್ತನ ತಟ್ಟುಬಾರಲ್ಲ ಅಮೃತಗಳು ಒದಗಾಲ ಅಧಿಕಾರ ಪೀಠೋಡು ಇಡೀ ಮಾಗನ ಕಾಪುದೀದು ಕಾಪಾಡೋದು ಮಾಮಲ್ಲ ದೇವತೆ ಅಪ್ಪೆ ಉಳ್ಳಾಲ್ದಿ ಅನ್ನ ಅಷ್ಟವಾದ ಕರದಗ್ಗಾಲ ಅವು ಕೈತ ಪುನಃ ಅನ್ನ ಸಾಲು ಮುಕ್ಕೋಡು ಸತ್ಯವೆನ್ಪಾದ ಬರ್ತಿನ ಮೂಜಿ ಲೋಕವನ್ನು ಪರಿಪಾಲನೆ ಮಂತ್ರ ನರಸಿಂಹದೇವನ ಬಲ ಬರ್ಕಿನ ಬರ್ತಲ್ಲ ಅವು ಕೈತ ಪುನಃ ಗ್ರಾಮಗೆತೆ ಕೊಡ್ತೀವಿ ಮಾಲಿಂಗೇಶ್ವರ ಗಂಡಿನ ಮಹಗಂಡಿ ದೇವರು ಅದನ್ನು ಒಡಂಬಡಿಕೆ ಬರ್ತಲ್ಲ ಈ ಮಣ್ಣದ ನಿರ್ಪೋಗು ಪುರಾಪುಗು ಗಣಸ್ತಿಕೆದ ಮುದ್ರೆ ಒತ್ತಿನಂಚಿನ ಮಾಮಲ್ಲ ದೈವ ಧರ್ಮದೈವ ಜಾರಂಗೈ ಅವು ಕೈತ ಪುನಃ ಉಳಿಯದ ಮಣ್ಣು ಡಪ್ಪೆ ಧರ್ಮ ಜುಮಾದಿ ಅದನ್ನು ಒಡಂಬಡಿಕೆ ಬರ್ತೊಂದು ಈ ಮಣ್ಣದ ಸ್ಥಳದ ನಾಗಬ್ರಹ್ಮೇನ ಪಂಥ ಕರಗಂಡಿಗೆ ಕಾತೊಂದು ಬತ್ತಿನ ಮಾಮಲ್ಲ ಶಕ್ತಿ ದೈವ ವೈದ್ಯನಾಥೆ ಧರ್ಮದೈವ ಮಾಮಲ ಶಕ್ತಿ ಬಪ್ಪುನ ನಿರ್ಪುಣ ಬರ್ತವಲ್ಲ ಅವು ಕೈತಪ್ಪನಾಗ ಸ್ಥಳತ್ತ ಸರ್ವಶಕ್ತಿ ಒಡಂಬಡಿಕೆ ಬರ್ತೊಂದು ಸಂಸಾರದ ಕರಿದುಕೋತಿನ ಪೂರ ಹಿರಿಯಗಳ ಧರ್ಮದ ಕೆಬಿಕೊರದು ಈ ಪೊರ್ತುಗಳಿಗೆ ಏನಿ ಕಾಲದ ಪರಮಾತ್ಮ ಸ್ವರೂಪ ಏನಿದೆ ದೈವೈ ಪರಮಾತ್ಮನೇ ಪಂಜುರ್ಲಿಯೇ ಪರಮಾತ್ಮ ಎಂಬ ತೀರ್ಮಾನ ಮನ್ಪಾದು ಮೇಘಿ ಮೊಲೋಕೋರ್ದು ಭೂಮಂಡಲ ಗಾಲಪಾಂಪು ನೂಲ ಕೈಸಂಗಡು ಕಾಡಿಡು ಪಂಜಿ ನಾಡಿಡು ದೈವ ಅಂತ ದೇವರ ವರ ಬರ್ತಂಬತ್ತಿನ ಮಾಮಲ್ಲ ದೇವತೆ ಹಲವಾರು ಜನ ಕೆಲವಾರು ಮುಂಚಿನ ನಿರ್ಮಾಣ ಮನ್ಪಾದು ದೇವರಿಜ್ಜನ ಮನ್ನಡು ದೇವರನ್ನ ಅಟ್ಟಾದು ಮಂಜುನಾಥ ಪೆಕ್ಕಿ ಅಣ್ಣಪ್ಪೆ ತರ್ಕೊಳಂತ ಬಂದ್ಪಾಯ ನಾಲ್ವೇರು ಬಲ್ಲಾತ್ಲೇನ ಪಾರಿ ನೋಡ ಮತ್ತೊಂದು ನನ್ನ ಬಂಟ್ವಾಳ ಬಡ್ಡ ಗಟ್ಟೆಗೆ ಕುಟುಂಬಾಧಿಕಾರ ಬತ್ತೆರಗೋಸ್ಕರವಾದ ಕುಟುಂಬದ ಜ್ಯೇಷ್ಠರಾದ ತಗದಂಗಡಿ ಬತ್ತು ನಂಜಿನ ಪೊರ್ತು ಆ ರಾಜ್ಯ ಕಟ್ಟಡ ಗುಡ್ಡೆ ಕಲ್ಲು ಪೊಟ್ಟು ಸಾನ ಇಲ್ಲಿಲ್ಲು ಬದಲ ನಿರ್ಮಾಣ ಮನ್ಪಾದು ನನ್ನ ಪೊನ್ನಂಗಿಲ ಬರ್ಕೆ ಮತ್ತೊಂದು ಕುಟುಂಬ ಜ್ಯೇಷ್ಠರಾದ ಮೇರೆಪ್ ನಂಜಿನ ಪುಣ್ಯಕಾಲ ಆ ಪುಣ್ಯಕಾಲ ಒಂಜಿ ಪೋದು ಹಾತನ ಅಧಿಕಾರದ ಕಪ್ಪೆನ ಉದ್ದಾಲ ಪಟ್ಟೊಡ್ದು ಕುಪ್ಪೆಟ್ಟದ ಬರ್ಕೆ ಅಂತ ಜನವರಿಗೆ ಮನ್ಪಂಚಿನ ಪೊರ್ತು ಪೊನ್ನಂಗಿಲ ಬರ್ಕೆ ಒಂಜಿ ಪೋದು ಹಾತದ ಪೆರ್ರ ಸಾರ ನೂದ್ದಾಲ ಪಟ್ಟವು ದುಗ್ಗಣ ವೈದ್ಯ ನನೊಂಜಿ ಪೊದ್ದುತ್ತ ನೆನವಾರಿಕೆ ಬತ್ತೊಂದು ಗೊತ್ತಿನ ಪುಟ್ಟು ಕೊರಗ ವೈದ್ಯ ಪೊನ್ನಂಗಿಲ ಬರ್ಕೆ ಬದು ಸಂಬಂಧ ಕೂಡಿನಂಚಿನ ಪುಟ್ಟು ಪೊನ್ನನೆ ರಿತ್ತ ಬೆರಿ ಬತ್ತದು ಕುಪ್ಪೆಟ್ಟದ ಬರ್ಕೆಗೆ ಇರುವೆರ ಸತ್ಯ ಬದು ಬೊಗ್ಗೆಯರು பொது புடுவே பொத்தேர பூத்தனம்ப ಎಂಬ ಛಲಗಟ್ಟುನಂಚಿನ ಪುರ್ತು ಕೊರಗ ವೈದ್ಯ பொது ಬುಡಿಯನ ನಿನನು ಬುಡ ಎಂಬ ತೀರ್ಮಾನ ಮನ್ಪದ ಆಯನ ಮಾಯದ ಸೇರಿಗೆ ಸೇರಾದು ಒಂಜಿ ಕತ್ತೇರಿ ಮಂಚೂರು ಮೂವೇರು ಸತ್ಯಲು ಒಂಜಿ ಹೋಮ ಮೂಜಿ ನೇಮ ಸಿರಿ ಪದೋಲಿಯ ದೈವಲು ಕುಪ್ಪೇಡದ ಸತ್ಯಲ ಅಂಟಿನ ತೀರ್ಮಾನ ಮನ್ಪದು ಪದೋಲಿ ಬದಲ ನಿರ್ಮಾಣ ಮನ್ಪದು ಏನಿ ಕಾಲವು ಈ ಒಂಜಿ ಸಂಪೂರ್ಣ ಮನ್ನದು ರಂಪುದ ದೈವಲಾದ ಪದ ಬಲತಕಾರು ಮೂಷ್ಟ ಪಾರ್ದು ಪುಗುದರ ಲೆಕ್ಕ ನಿಕ್ಲೆ ಗೋಚರಿತನ ಆ ಕಾಲರ್ದಿ ಕಾಲ ಮಟ್ಟ ಜುಮಾದಿ ಬಿರುವಂದಾಂಡ ಈ ಪದರಿ ఆయన మాయದ ನುಡಿಕೆ ನಿನ್ನ ಜೋಗದ ಸಾರಥ್ಯ ಪತ್ತದು ಇಡೀ ಸಂಸಾರನ ಕಾಪುದಿದ್ದು ಕಾಪಾಡುತ್ತಿನ ಅಮಲ್ಲ ಶಕ್ತಿ ಈ ಪೊರ್ತು ಪ್ರಕಾರದ ಕುಪ್ಪೆಡದಾಯ ಕುಲತ ಬಂದ ಸಾರ ಬಿರುಕು ಕೊಡ್ತಿಂಚಿ ಅಪ್ಪನೇ ನಿನ್ನ ಅಪ್ಪನ ಮೇಲ್ಸೆರಂಗ ದೀದು ಮಾಯದ ಸತ್ಯನು ರಾಜ್ಯದ ಕಲಕಲೆಪ್ಪುನಂಚಿನ ಪೊರ್ತು ಪರಮಾತ್ಮ ಸ್ವರೂಪಿಯನಂಚಿನ ದೈವೈ ಭೂಮಿ ತುಂಬಿನಾಯಿ ದೇವರೇ ನಾಟಾದಿನಾಯಿ ಕುಟುಂಬದ ಅಧಿಕಾರದ ತೀರ್ಮಾನ ಮಂತ್ರ ಕುಟುಂಬದ ದೈವಾಯಿ ಈ ಪೊರ್ತು ಸಿರಿಪಾದದಲ್ಲಿ ಚಾವಡದ ಯಜಮಾನಿ ಆದ ಮೇರೆಪಿನ ಮಾಮಲ್ಲ ದೈವ ಕುಪ್ಪೆಡದಾಯೆ ಈಗ ಹಿರಿಯಕ್ಲೆ ಕೊಟ್ಟಿನ ಬಲುಭಾಷೆ
ಪತ್ತು ಕೂಡಲೇ ಪತ್ತೆಸಲ್ ಭೂಪತ್ತಿನಲ್ಪ ಮಾಯದ ಪುಂಚೊಡುಪುಣ ಮಾಶೇಷನಕ್ಲು ಹೆಡರ್ ಆಗ್ತದೆ ಸಂಸಾರ ಮೈಪುನ ಒಂಜಿ ಗಿಂಡದ ನೀ ಪೇರದ ತನುಕು ಹೆಡ ತಗ್ಗವರಿಗೆ ಈ ಪೊರ್ತು ಪ್ರಕಾರದ ಉಲ್ಲಾದಿನ ಅಪ್ಪಣೆ ಮಲ್ಲೆ ನರಸಿಂಹದೇವನ ಬಲಾಬರಿಕೆ ಮಲ್ಲೆ ಅಧಿಕಾರ ಪೀಠದ ಒಳಗತ್ತಿನ ಜಾಗದ ಧರ್ಮದೇವ ನಿರ್ಪು ಮಲ್ಲೆ ಸಂಸಾರದ ಭಕ್ತಿ ಮಲ್ಲೆ ನಿನ್ನ ರಾಪು ಮಲ್ಲೆ ಕೊಪ್ಪೆಡದಯ ಭಕ್ತಿ ಕಾಲದ ಗೊಂತು ಬತ್ತುಲ ಸಂಸಾರದ ಮದಿಪೂರ್ ಕೆಂಬಿಕೊರ್ಲ ಕರ್ಪೆನುದ್ದಲ್ ರಾ ಇರ್ನಾಲ್ ಎಡಿಯ ಸಾರಾಲು ಇರುವಲ್ ಇರ್ನಾಲ ಪಟ್ಟದ ಪಾರಿಣಿಕೆಯನ್ನೊಂದು ಜಾಗದ ಮದಿಪುದ ಬಲಾಬರಿಕೆ ಮತ್ತೊಂದು ಕುಪ್ಪೆಟ್ಟು ಬರಕೆಡಿ ಭಕ್ತಿ ಕಾಲದ ಗೊಂತು ರಾಪದ ಪರಗವೈದ್ಯನ ಪಾರೆ ನೆನವರಿಕೆ ಒಂದೊಂದು ಆಕಾಶ ಮಾದಬಿಡ್ಲ ಭೂಮಿನ ಮುಡ್ಲ ಕಡವೆ ಮುಲ್ಲ ಪಚ್ಚರಿ ಮೆದಿಗೆ ಕೆಂಬಿಕೊರ್ಲ
ಪಂಜುರ್ಲಿ ಪರಮಾತ್ಮೆ ಪರಮಾತ್ಮನೆ ಪಂಜುರ್ಲಿ ಈ ಮನೆ ನುರುಕುದ ದೈವ ದೈವ ಕುಪ್ಪೆಡ್ದಾಯ ಅದು ಮೇಕಲ ಕುಲತ್ತ ಬಂಗಾರದ ಮೇಲ್ಪಿನ ಮಾಮಲ ದೈವ ಈ ಆಗ್ರಹ ಮಲ್ಲೆತ ನಿನ್ನ ಅನುಗ್ರಹಕ್ಕೆ ಬೈಕಿನ ಸಂಸಾರ ಮೇಕಲು ಉಳ್ಳಾಲ್ದಿನ ಅಪ್ಪನೆನ್ನು ನಿಕ್ಕು ಜತದು ಬರ್ತಿ ಸ್ವಾಮಿನ ಧರ್ಮ ಉಂಡು ಉಳ್ಳಾಲ್ದಿನ ಅಪ್ಪನೇ ಉಳ್ಳಾನ ನಿರ್ಬರ್ದು ಅಗ್ನಿನ ಸ್ವಾಮಿ ಅರ್ಪಿತ
ಬೈದೆ ಚೆನ್ನು ಬೈದೆ ಚೆನ್ನ ಬೈದೆ ಮಂಜ ಬೈದೆ ದುರ್ಗ ಬೈದೆ ಇಂಥ ಮಾರಿ ಕಟ್ತಾರೆ. ಸ್ವಾಮಿ ಧರ್ಮದೈವ ಗೊಪ್ಪೆಡ್ದಾಯ ಹೊರಪೊತ್ತು ನೀ ಗದ್ದರ ಹೆಚ್ಚಿದ ಬಲಿನ ಚಿಲ್ತು ಭೂಮಿಗಳ ಮಿತ್ತು ಸ್ವಾಮಿಗಳ ಉಳ್ಳಾಯನ ಚಿತ್ತಗಾಪಿಲಾಗ ಪೊಲೂರು ನಡಪಾದು ಬರಿಯ ಜೋಗದ ಮನೆ ರೇಖಲಿಕ್ಕೆ ಬಾಲ್ಯ ಯೌವನ ಮುಪ್ಪು ವಂಪಿನ ಮೂಜಿ ಅಂತಾರ ಮಾಯದ ಪುಂಚೋಡು ಬತ್ತಿನಂಚಿನ ಮಾಶಕ್ತಿ ನಿಕ್ಲೇದು ಗದ್ದರ ಹೆಚ್ಚಿ ಕೈತಪ್ಪನ ಪತಿಮಾನಿ ಕೈತಪ್ಪನಾಗ ಕಟಿ ಭೈರು ಪಡ್ಬಾರ್ದು ನಂಚಿನ ಹೊರತು ಈ ಪೊತ್ತು ಪ್ರಕಾರವಾದ ಅನಿಕುಟದ ಐತ ಸಿರಿಕುಟ ಸಿಂಗಾರ ರುಂಡದ ಮಿತ್ತು ರುಂಡ ನೇರ್ಪಾದು ನಿಜ ರೂಪ ಪಡ್ಬಾರ್ದು ನಂಚಿನ ಕಲಿಗೆ ಸಂಸಾರ ಇದ್ದು ಭಗತಾಯಿನ ರುಂಡನಿಕ್ಕೆ ಏರ್ಪಾಡು ಕೊಡ್ತೇನೆ ಉಳ್ಳಾದಿ ಬಲಿಮೂರ್ತಿ ಧರ್ಮಾದೈವ ನಿಕ್ಲೇನ ಕಟ್ಟ ನಿಕ್ಲೇನ ಮುಖಮೂರ್ತಿ ಅಂಜಿನ ಮುಗನು ರುಂಡದ ಮಿತ್ತು ರುಂಡನೇ ರಾದು ಆ ರುಂಡನ ಜಾಪಾದು ನನ್ನ ಸಂಸಾರ ಉಲ್ಲೆ ಬಣ್ಣ ಬಲುಭಾಷೆ ಪನ್ನೊಂದು ಸಂಸಾರ ಮೈಪುಣದ ಒಂಜಿ ಬಂಡೆ ಪೇರಿನ ಹೆಡೆ ತಕ್ಕ ನಂಚಿನ ಕೊಟ್ಟು ಹೊತ್ತುಗಳಿಗೆ ವಿಷಯಗಳಿಗೆ ತಟ್ಟು ಬರಲ್ಲ ಅಮೃತದ ಒದಗಾಲ ಅಧಿಕಾರ ಪೀಠಡು ಒಲಗಾತಿನ ಮಹಮ್ಮದ ದೇವತೆ ಅಪ್ಪೆ ಉಳ್ಳ ಚಿತ್ತದಲಿಪಾಲ ಗ್ರಾಮ ಗೆದ್ದೆ ಕೊಟ್ಟಿನ ಮಾಲಿಂಗೇಶ್ವರ ಮಹಾಗಂಠ ದೇವಿ ಮುಜಿಲೋಕನ ಪರಿಪಾಲನೆ ಮಂತ್ರ ನರಸಿಂಹ ದೇವಿ ಅವೇ ಪ್ರಕಾರ ಗ್ರಾಮ ಗೆದ್ದೆ ಕಟ್ಟಿನ ಕಾತಂದತಿ ನಂಚಿನ ಜಾರಂದೇ ಬಂಟೆ ಜುಮಾದಿ ಬಂಟೆ ಕರ್ಸಲ್ಲ ಬಾಮುಖ ಕರಕಂಡಿಗೆ ಕಾತಂದತಿನ ಮಾರಿ ಬಾಬುನ ನೀರ್ಪು ಸಮತ ನಾಗಬ್ರಹ್ಮನ ಪಂಥ ಉಳ್ಳಾಯನ ಚಿತ್ತ ಜುಮಾದಿನ ಸಾರಥ್ಯನ ಮತ್ತೊಂದು ಈ ಕಾಲದ ಕಟ್ಟೆದು ದೈವ ಕುಪ್ಪೆಡ್ದ ಏನಿ ಕಾಲಕ್ಕೆ ಮಲ್ಲೇಗಿರಿ ಭಾವದ ಮಣ್ಣದು ಮೂಡಾಯ ಕುಟುಂಬದ ಧರ್ಮದ ಬತ್ತದು ಕರ್ಕಡೆನ ಮದಿಪುದ ನಿರ್ಪುಣವಾದದು ಆ ಮಣ್ಣದಲ್ಲಿ ಪುಂಡಿ ಮಣ್ಣನ್ನು ಮತ್ತೊಂದು ಸಂಸಾರ ಈ ಮಣ್ಣು ನಿರ್ಪುಣಂಚಿನ ಕೊಟ್ಟು ಕಿರಿಮುಲ್ಲ ಮಲ್ಲೆನ ಹಲ್ತ ಮೂಡಾಯ ಕುಟುಂಬರು ಕಲಟು ಮಂಜಿನಾಥ ಗಿರಿಟ ಅಣ್ಣನ ಕಟ್ಲೆ ಪ್ರಕಾರವಾದ ಆ ಗಿರಿನ ನಿರ್ಮಾಣ ಮಾಡ್ಬಾರ್ದು ಕಿರಿಮುಲ್ಲ ಮಲ್ಲೆನ ಹಲ್ತಿನ ಪುರಾಪು ಬಲ್ಲೆನ ಹತ್ತದು ಗಿರಿನ ನಿರ್ಮಾಣ ಮಾಡ್ಬಾರ್ದು ಬಲ್ಲೆಂಗಿರಿ ಭಾವಗಳನ್ನ ಪುದಾರ ನಿರ್ಮಾಣ ಮಾಡ್ಬಾರ್ದು ಸಾರ ವಿರುದ್ಧ ಆ ತೆರಂಗದು ಆ ಕಾಲದ ಉಳ್ಳಾಳ ನಿಖಲು ಪಂಚವತ್ತಿನ ಬಲುಮುದ್ರೆ ಆ ಬಲುಮುದ್ರೆನ ಆ ಕಾಲದ ಈ ಕಾಲದ ಕಾಪುಲಿದ್ದು ಕಾಪಾಡುವ ಮಾಶಕ್ತಿ ನಡೆಸಿ ಈ ಪೊಟ್ಟು ಪ್ರಕಾರದ ಅಧಿಕಾರ ದೈವ ಸಾರ ಬಿರುಕು ಅದರ ಕುಲತ್ತ ಬಂಗಾರದ ಪರಿಗಣನೆ ದೈವ ಕುಪ್ಪೆಡ್ದಾವೆ ಮಾಯ ಪದಿನಾಜಿ ಕಡೆ ಪರಿಪೂರ್ಣಾಟನ ಕೊಟ್ಟು ಹೊತ್ತುಗಳಿಗಿದ ವಿಷಾಮಸ್ತ ವಿಷಾದೋಷ ನಂಬಿಕೆನ ಉಲ್ಲಾದಿ ಬಾದೋಗ್ಬಾರ್ದ ಮಾಯಡು 14 ಕಡೆ ಪರಿಪೂರ್ಣಾಲ 19 ಸಾಲು ಎಲಿಯ ಸಾಲ ರಾಯಿ ಇರ್ನಾಲ್ವನ್ನ ಪಾರಿಕೆನೋಲ ಆ ಕಾಲಡು ಹೊನ್ನಂಗಿಲ ವರ್ಕೆ ಬದುದು ಒಂದು ಸಂಸಾರ ದಿರಿಮತ್ತದು ಕುಪ್ಪೆಟ್ಟು ವರ್ಕೆ ಹೊರಗ ವೈದ್ಯನ ಮಾಯದ ಬರಲಿಗೆ ಸೇರ್ಪಾದು ಒಂಜಿ ಕಚ್ಚೇರಿ ಮಂಚೋಡು ಮೂವೇ ಸತ್ಯರು ಒಂಜಿ ಹೋಮ ಮೂಜಿ ನೇಮ ಕಪ್ಪೆಟ್ಟದ ಕಟ್ಟೆಡು ಕುಪ್ಪೆಟ್ಟು ಮಾಯಗಾರನ ತೀರ್ಮಾನ ಮಂತೋದ ಮಾಮಲ್ಲ ದೈವಾದಿಗ ಈ ಪೊತ್ತು ಪ್ರಕಾರ ಬಲ್ಲೆಂಗಿರಿ ಬಾವಡು ಕಾಡುಗತ್ತಲ ಊರು ಬಲ್ಪಾದಿನ ಪೊಟ್ಟುಗು ಸಂಸಾರ ಬುಳುಪುದ ಸತ್ಯದ ನುಡಿಕೊಳ್ತಂದಿನ ಕಾಲಡು ಉಳ್ಳಾದಿ ನಪ್ಪನೇದ ಆಕಾಶ ಮಾರ್ಗ ಬಿಡ್ಲ ಭೂಮಿಡಾವಲ್ಲ ಭೂಮಿನ ಬಿಡ್ಲ ನಿನ್ನ ತಿರಿಮದರಲ್ಲ ತಿರಿಮದಿ ಬಲ್ಲಿ ಬಿಡ್ಲ ಸತ್ಯನ ಮದಿಪುರ ಗೆಡಿ ಬರಲ್ಲ ಕಟ್ಟಿಂಚು ಬೈರು ಕೊಡಪ್ಪೆ
ಸಂಸಾರಡ ಚೌಟರ ನಂಬಿ ಕುಟುಂಬಡ ಓಬಲ್ನೇವ್ರ ಒಂಜಿಗಿಂದ ಪೇರ್ ತೆತ್ತನ್ನ ಬಿಡ್ತು ಸಂತೋಷ ಕೊಟ್ಟ ಪೇರತ್ತೆ ಅವು ಈ ಇಂಚೇನೆ ಪೇರು ನಂಗೆ ಕಾಲ ಕಾಲವಾದಾಗ ಮಾತೆರಲ್ಲ ಕುಟುಂಬ ಸಂತಾನ ನೆಚ್ಚರಿಗೆ ಬರ್ಪಾದು ಇನ್ನು ಮಲ್ಲಿಗಿರಿ ಭಾವದ ಮನ್ನದ ನಾಗದೇವರನ್ನ ಕೆಲ ಸಲಗಳಿಗೆ ಎತ್ತಲು ಲಕ್ಷೇಶ್ವರನ ಪಾತೆರ್ಲಿಂಗಳಿಗೆ ಎತ್ತಲು ಅಂಚನೆ ಉಲ್ಲಾನ ಸಾನ್ನಿಧ್ಯ ಕೊನ್ನ ಪಾತೆರ್ಲ ಎತ್ತಲು ಕುಪ್ಪೇಳದೇವನ್ನ ಪಾತೆರ್ಲ ಎತ್ತಲು ಮಾತ ಸರಿಯಾ ಒಂದು ಬತ್ತನ ಅನ್ಪಿತ್ತಿನ ಪಾತ್ರೆನ ಮಲ್ಪ ಒಂದು ವರ್ಷಪ ಒಂದು ಬತ್ತಿ ಲೆಕ್ಕನೆ ಒಂಜಿಗಿಂದ ಪೇರುಗಳ ಒಂಜಿಗಿಂದ ನೀರುಗಳ ಕುಟುಂಬ ಸಂಸಾರಗಳ ತತ್ತರ ಬರಲೆಕ್ಕ ಮಾಯಾನ್ ಕಾತೊಂದು ಬರ್ತ ಒಂಜಿಗಿಂದ ಬೇಡದೆ ತೊಂದ ಸಂತೋಷ ಬೇಡದೆ ತೊಂದ ಸಂತೋಷ ಕೊಡ್ತು ಬಂದ ಸಂತೋಷ ಪೇರು ಕೊರಿಯಾರು ಅವರ ಪಂಚಾಮೃತ ತೊಂದ ಜಾಮಗಂಟೆ ಅವರ ಸ್ವೀಕಾರಾಪನ ಕೊಡ್ತಾರೆ ಅವು ಎನ್ನ ಕುಟುಂಬ ಸಂಸಾರ ಬರ್ಪಿನಂಚಿನ ಸರ್ವ ಕಷ್ಟಲ್ಲ ಪರಿಹಾರ ಮಲ್ಪೆ ಮೂಡಾಯ್ದ ಮಾರಿಗೆ ಮೂಡಾಯ್ ಪಡ್ಡಾಯ್ದ ಮಾರಿ ಪಡ್ಡಾಯ್ ನಮ್ಮ ಈ ಬಲ್ಲಿಂಗಿರಿ ಭಾವದ ಮಣ್ಣಗೆ ಹಾಲು ಬರಲೆಕ್ಕ ಮಾಯಾನ್ ಕಾಪಾಡ ಸಂತೋಷರು ಜಾಮಗಂಟೆ ಅವರ ಸ್ವೀಕಾರ ಮಲ್ತನ ಮಲ್ಲತ್ತು ಎನ್ನ ಕುಟುಂಬ ಸಂಸಾರಕ್ಕೆ ಬರ್ಪಿತ್ತು ನಂಚಿನ ಆಪತ್ತನ ಮಾತು ಪರಿಹಾರ ಮಲ್ತ ಸಂತೋಷರು ಜಾಮಗಂಟೆ ಓ ಸಂಸಾರಡ ಎಲ್ಲ ಒಂಜಿಗಿಂದ ಬೇರೆ ಮಾಮಲ್ಲ ಸಂತೋಷ ಮಲ್ಕೊಂಡ ಸಂತೋಷ ಬೆಳಗಿನ ಕುಟುಂಬದ ಭವಿಷ್ಯ ಇಲ್ಲ ನಂಬೆರೆಂಬುದು ಸಾಧಿ ಕುಪ್ಪಿಡ್ದೆ ನನ್ನೆಲ್ಲ ಕೊರಿಯಗೆ ಬಂದ್ಪಾವೆ ಅವು ಎನ್ನ ಸಂಸಾರದ ಪುಡಿನಾನಗರ ಉಂಟುವೆ ಪಣ್ಣಿನೇನು ಬಲ್ಪ ಬಿತ್ತಿನೇನು ಕೊಡಿಪಾವೆ ಸೂರ್ಯಚಂದ್ರ ಕಾಲ ಮುಟ್ಟಗಲ ಬಲ್ಲಿಗಿಂತ ಭಾವದ ಮನ್ನದ ಇಡೀ ಕುಟುಂಬ ಸಂಸಾರ ಜಕ್ಕೆಲ್ಲು ಕುಲ್ಲ ನೆಟ್ಟೆಲ್ಲು ಬಾನಾದಿ ಸೂತ್ರದ ಬಂದ್ಪಿತ್ತಿನಂಚಿನ ಪೊರ್ಲದ ಬುರುಪನ್ನು ಕೊರ್ಪಿತ್ತಿನಂಚಿನ ಗಲಿಗೆ ಸೂತ್ರ ಹಾಕಿನಂಚಿನ ಬುಲ ಮಾಯಾ ಕಿತ್ತಿಂಚಿನ ಕೂಲ ಅಲವುದು ಗುಣ್ಣಟ್ಟನ್ನು ಕಾಯಿಟಾಲನ್ನು ಪನ್ನಾಯಿ ಬಾಡಂದು ಆನಪೊಣ್ಣು ಎಣ್ಣಿಮಲ್ಲ ಸಂಸಾರ ಕುಟುಂಬ ಕಂಟೆಲ್ಲ ಕರೆಮಲ ಮುಂಕುದ ಮುತ್ತೇಸನ ಕಾರದ ಕಾರಂಗಿಲ ಕೈತಕೊಂದ ಕಾಜಿ ಕುಂಕುಮದ ಬೊಟ್ಟ ಐಸರೋಡು ಮೇರೆ ಪಾದು ಪತ್ತಪ್ಪ ಜೋಕುಲನ್ನು ಒಂಜಪ್ಪೆ ಬಾಲೆಕ್ಕ ಉಂಟಾದ ತರೆ ಹೊರ್ತು ತರದೆರ್ತು ಮೇರೆ ಪಾದು ಬರೀಗ ಆವರಣ ಮಲ್ಲ ಅವರ ಇಂಡಿಯಾ ಅವರ ಅವರದು ಅನುಮಲ್ಪ ಇನ್ನಿವರ ಸೊಂದ